Come on, hip hip. Hooray! Okay. Okay, stop. Okay, hello. Look everyone and just get down. Look the front straight. Marty, fast. Hello guys, welcome back to the new vlog. So Nikul Tuplega yanithallu tourist bus it. So not stay ulli. So SP namak on the way alpa niladapati 12th page an popa. So namite dura page anigli stew banpe. So stew namite dandeli ride adventure malpara. So nama pondula dandeli onju adventure malpara. So onjinga sumar adventures malparundu. So daad adventure daadagate Nikul todanda Nikul log incheni running report. So idi ratri jeijja kulondo stew na illa battitte night onju gante anaga. So I did the Kulon one Jaranaga. I did the Kulon part of the Anlastula, full jolly multi lord guldi. So it Gante Dandia. So Mujare on Mujarande, so Basatul let the multi without the mere. So Dandili edited adventure small parapondola, the other adventure, the other category like a Pui Bocotapado. So Andiglian destination reach at Bocatiqua. So take care. Bye bye. So guys, find number about the Richada. Olundu Dandili. So Dandili about the Richada guys, I'm not to get ಪುದರ್ ಮತ್ತೊಂದಿಯ ಏನೋಡು ಶಲ್ವಿನಲ್ಲಿ ಸೊ ನಮಗೆ ರೂಮ್ ಪೂರ ಸೆಟ್ ಮಲ್ತು ಬರೀರಿ ಒಂಜಿ ಪುನಃ ಬಾವಲಿ ನೆಲೊಂದುಂಡೋಲು ಸೊ ಎಂಚುಂಡು ಹೋಮ್ ಸ್ಟೇ ಮತ್ತ ಹೋಮ್ ಸ್ಟೇ ಉಂಡು ಸೊ ಇಲ್ಲಿ ನಮ್ಮನ್ನ ಪಿರೋಡ್ ತೂಲಿ ಸೊ ಇಂಚಿ ಹಟ್ಟದ ಟೈಪ್ ಉಂಡು ಇಂಜಿ ಸೊ ನಮಗೊಂಜಿ ರೂಮ್ ಕೊಡ್ತೀರಿ 10 ಜನ ಒಂಜಿ ರೂಮ್ ಕೊಡ್ತೀರಿ ಆನಲೆ ಪೂರ ಸೈಲೆನ್ಸ್ ಇಂದ ಸೈಡ್ ಪರ್ದ್ ಬೈ ರೂಮ್ ಕೊಡ್ತೀರಿ ಒಂಜಿ ರೂಮ್ ರಿಸರ್ವ್ ಪಂಡ ಒಂಜಿ ರೂಮ್ ಆತಿಜಿ ನಾನು ಪೊಗ್ಗೊಂಡು ನಮ್ಮ ಸೊ ನಮ್ಮನ್ನ ಎಂಟು ಪೀಸ್ ಬರ ಕಡದಾಣದ ಕಟ್ಟದಿ ಜನ ದೇವರಿಗೆ ಗೊತ್ತು ಸೊ ಸಾಧಾರಣ ಪುರ ಒಂದು ಬರ್ತದೆ ಬೇರೆ ಸದ್ಯಕ್ಕೆ ರಾಫ್ಟಿಂಗ್ ಹೋರದ ಸದ್ಯಕ್ಕೆ ರಾಫ್ಟಿಂಗ್ ಅದ ಸೊ ಗೈಸ್ ನಮ್ಮನ್ನ ಫಸ್ಟ್ ಅಡ್ವೆಂಚರ್ ಬರ್ತದೆ ರಾಫ್ಟಿಂಗ್ ಸೊ ಮಾತಾ ರೆಡಿ ಆತ ಡ್ರೆಸ್ ಮಾತಾ ಚೇಂಜ್ ಮಾಡ್ತಿ ತಿಗಲೆ ಬಾರಿ ಬರೋದುಂಡು ಅವನ ನಡೆ ಪೋದ್ ಬುಕ್ತಾವ ಎಂಚೊಂಡು ದಾದ ಕತೆ ಸೊ ಗೈಸ್ ನಮ್ಮಂತೂ ಮಸ್ತ್ ಎಕ್ಸೈಟೆಡ್ ಅದಲ್ಲ ರಾಫ್ಟಿಂಗ್ ಸೊ ಫಸ್ಟ್ ಟೈಮ್ ಎಕ್ಸ್ಪೀರಿಯನ್ಸ್ ಸೊ ತೂಕ ದಾದ ಮಾತಾ ಹಾಕೊಂಡು ಬರಬಲ್ಲ ಇನ್ನೊಂದು ಬಿಡ್ರ ನಾನು ಸೊ ಗೈಸ್ ಬ್ಲೆಸ್ಟನ್ ರೆಡಿಯಾ ರಾಫ್ಟಿಂಗ್ ಆ ಟೆಂಟ್ ಲ ಕೊಡ್ತೀವಿ ನೆಟ್ ಜಬರ್ ಕೊಡ್ತೀವಿ ನಾನು ಏನು ಮಲ್ತನಲ್ಲ ಗೊತ್ತಾ ರಾಫ್ಟಿಂಗ್ ಹೋದ್ನಿಲ್ಲ ಅವ್ದು ರಾಫ್ಟಿಂಗ್ ಹೋಲ್ ತಿಕ್ಕು ಹಾ ಫಾಡ್ ಯಾವ್ಜಿಯಾ ये फोर्स ಯಾವ್ಜಿಯಾ ಏ ಫೋರ್ಸ್ ಯಾವ್ಜಿಯಾ ಬಾಯ್ ಬರಂದುಂಡು ಏ ಫೋರ್ಸ್ ಯಾವ್ಜಿಯಾ Yes, rafting of the reach आता so ini nama radi jana ullire ready आता mata nakula vachara pura relo korpire ni kai ini ready आता pura so guys pura ready आता ne mobile divara pura lesson ni kana ditti so pura prepare malde andi aina ad jagrate maltitte tu noda rafting da tu kada apundu neer mast legondu mara first time maltunara first experience so guys tuli nama destination bad reach आता rafting da ಸೊ ತಿಳಿ ಓವರ್ ಮಾಲ್ ತಂದಲ್ಲಿ ಇರ್ತೀರಿ ಹಾಗೆ ಅಲ್ಲಿ ಸ್ವಲ್ಪ ಒಂಜಿ ಮುಲ್ಪ ರಾಫ್ಟಿಂಗ್ ತಗೊಳ್ಪ ಹೋದಲ್ಲಿ ಸೊ ಮೂಲು ಜಿಪ್ ಲೈನ್ ಉಂಡು ಐದು ಬೊಕ ಕಯಾಕಿಂಗ್ ಉಂಡು ಮುಖಂತ ಸ್ವಿಮ್ಮಿಂಗ್ ಮಲ್ಪಲಿ ಸ್ವಿಮ್ಮಿಂಗ್ ಮಲ್ಪಲಿ ಮುಖಲ ಕೆಲ ಉಂಡು ಸೊ ತೋಲಿ ಜಾಗಲ ಎಡ್ಡುಂಡು ನೀರು ಮಾತ್ರ ಬರೀ ಪೊರ್ಲುಂಡು ಸೊ ನಮ್ಮನ್ನ ಟೀಮ್ ಪೂರ ರೆಡಿ ಆತ ನಂಜಿ ಗಾಡಿ ಸೊ ಬ್ಲೆಸ್ಟನ್ ಇಂಚ ರೆಡಿ ಆತ ಫುಲ್ ರೆಡಿ ಸಗೇಸಲಿ ನೆಟ್ ಕಯಾಕಿಂಗ್ ಅಲ್ಪ ಮಲ್ಪರ ಬೊಕ್ಕ ರಾಫ್ಟಿಂಗ್ ಅಂತೂ ಮಲ್ತೊಂದುಲ್ಲೇರೆ ಬೊಕ್ಕ ಜಿಪ್ಲೈನ್ ಒಂಜುಂಡಿಗೆ ಬೇತೆ ಸ್ವಿಮ್ಮಿಂಗ್ ಆ್ಯಕ್ಟಿವಿಟೀಸ್ ಅವೆ ನಾರ್ಮಲ್ ಬೊಕ್ಕ ದಾದ ಉಂಡು ದಾದ ಕತೆ ಗೊತ್ತಿಜ್ಜಿ ತೂಕ ದಾದ ಮತ್ತೆ ಉಂಡೊಂದು ಸದ್ಯಾಗ ಇತ್ತೆ ನಮಗೆ ಫಸ್ಟ್ ಅಡ್ವೆಂಚರ್ ಇಪ್ಪು ರಾಫ್ಟಿಂಗ್ ದಾ ಸೊ ನಮ್ಮದು ಫುಲ್ ಎಕ್ಸೈಟೆಡ್ ಅದಲ್ಲ ಏಪರ ಸ್ಟಾರ್ಟ್ ಆಪಣೊಂದು ಸೊ ಸ್ಟಾರ್ಟ್ ಆಯ್ಲಕ್ಕನಿ ನೀಲಿ ಯಾನು ವೀಡಿಯೋ ಮಲ್ತು ಪಾಡ್ವೆ ರಾಫ್ಟಿಂಗ್ ದಾ ಸೊ ನಿಗುಲ್ ಹೊತ್ತು ಎಂಜಾಯ್ ಮಲ್ಪ್ಲಿ ಸೊ ಯಾನು ರಡ್ಡು ದಿನ ನಮ್ಮೂಲು ಸೊ ರಡ್ಡು ಪಾರ್ಟ್ ವೀಡಿಯೋ ಮಲ್ತು ಪಾಡ್ನ ಪ್ಲ್ಯಾನ್ ಇಲ್ಲ
ಫ್ರೆಂಡ್ಸ್ ಇತ್ತೆಂಗುಲು ರಾಫ್ಟಿಂಗ್ പോകുന്നില്ല. ಎಸ್ సో ఎన్న మొబైల్ అంచూరు అల్ప దీతే ఉమ్మేడ ఇంచింత కవర్ ఉండు వాటర్ సేఫ్ ఒక అక్కుల వీడియో తెప్పరికి ಗೊತ್ತಿಜ್ಜಿ ಮಾರ್ಗೆ ಎಂಚ ಒಂದುಂಡು ಫುಲ್ ಎಕ್ಸೈಟೆಡ್ ಅದಿಲ್ಲ ಎಂಚ ಅಪ್ಪನ ದಾದ ಕತೆ ಫಸ್ಟ್ ಎಕ್ಸ್ಪೀರಿಯನ್ಸ್ ಅದ ಫಸ್ಟ್ ಟೈಮ್ ಸೊ ದಾಂಡೇಲಿ ಬರ್ತದೆ ಎಂಕುಲ್ ರಾಫ್ಟಿಂಗ್ ಬಲ್ತದಲ್ಲ ಬಾರಿ ಎಕ್ಸೈಟೆಡ್ ಉಲ್ಲ ನಿಕ್ಕುಲ್ ಮಲ್ದಾರ ನಿಕ್ಕುಲ್ ಎಂಚೈತನ ಪನ್ಲೆ ಸೊ ತೂಕ ಎಂಕಲ ಗಮ್ಮತ್ ಅಂದು ಪೂರ ಮರ್ಲಗಟ್ಟನ ಸೋಜಾವ ಕೆಲವು ಜನ ಉಲ್ಲೇರು ಸೊ ತೂವಲ್ಲಿ ಕೆಲವು ಜನ ಉಲ್ಲ 25 ಒಂದು ಎಡ್ಡೆದಾದ ಆಯ್ನಿ ಬಂಡ ಒಂದು ವಿಡಿಯೋ ಯೂಸ್ ಮಾಡ್ಕೊಳ್ಳಿ ಸೊ ಗೈಸ್ ಫುಲ್ ಪ್ರಿಪೇರ್ ಆತ ತೂಲಿ ಡ್ರೆಸ್ ಮಾತಾ ಪಾಡ್ದು ರೆಡಿ ಆತ ಸೊ ರಾಫ್ಟಿಂಗ್ ದ ಸ್ಪಾಟ್ಗೆ ಬೈದ ಸೀದಾ ನಮ್ಮನ್ನ ಫುಲ್ ಒಂದು ಟೀಮ್ ಸೆಟ್ ಆಗ್ತದೆ ಶಿವ್ ರೆಡಿ ಆಯ್ತಾ ನಮ್ಮನ್ನ ಮೇನ್ ಏನನ್ಪಿ ಚಾಲಕಿ ಮೇನ್ ಪೈಲಟ್ ನಾವನ್ನ ರಾಫ್ಟಿಂಗ್ ದ ಸೊ ಗೈಸ್ ರೆಡಿ ಆತಲೆ ನನಗೆ ಕುಂದ ವಿಡಿಯೋ ಕಂಟಿನ್ಯೂ ಮಾಡ್ತಾರೆ ಓರ್ ದೆಪ್ಪ ಹೋಯ್ ಫ್ರೆಂಡ್ಸ್ ತೂವಲ್ಲಿ ಎಂಗಲ್ಲ ಒಂಜಿ ಟೀಮ್ ಪೋಂಡು ರಾಫ್ಟಿಂಗ್ ಬೆಸ್ಟ್ ಆಫ್ ಲಕ್ Everyone say the hi. ಸ್ವಲ್ಪ ಜೋರಾಗಿ ಹೇಳಿ ಓಕೆ ಮಾಡಿ ಎಲ್ಲರೂ ಫಾರ್ವರ್ಡ್. ಎಸ್ ಈ ಕಡೆ ನೋಡ್ಬಿಟ್ಟು ಮಾಡಿ ವಿಡಿಯೋ ಸ್ಟಾರ್ಟ್ ಇದೆ. ನೋಡಿ ಫಾಸ್ಟ್ మార్క్ ఎంత ఉండు ఎక్కల టీం జాలీ రట్టు బోట్ పోతుడు రేస్ పోతుడు సరౌండ్ ఎంత ఉండు కాస్ పోతుండు అవే వేజారు ಅದ ಈಗ ನಾನು ಮೊಬೈಲ್ ಅಲ್ಲಿ ತೀತ್ ಬೈದ್ ಕಲ್ಲಿ ವಿಜಿಂಗ್ ಸ್ಪಾಟ್ ನಮ್ಮಲ್ಲೊಂದು ಮಲ್ಪುಗನ ರಾಮ್ ಸಮುದ್ರ ಹಿಂಗ್ತಾನೆ ಫಸ್ಟ್ ಕೊಡದೆ ಪರೊಂಡು ಬಂತು ಮುಖ ಕೊಡದೆ ಪರಿ ಓಕೆ ಸ್ಟಾಪ್ ಮಾಡಿ ಸ್ಟಾಪ್ the video say the hi. Okay, what is your name? Mark. Yes. Sharon Espilux. Christian Pinto. Justin De Silva. Steve Meneses. Bleston Sequeira. Okay, let's do it. Rafting ready everyone? Yes. Jora geli ready? Yes. Yes, ಮುಂದ್ಗಡೆ ಎಲ್ಲ ಸ್ವಲ್ಪ Bye. Okay, I say hip hip, you say hooray, okay? Come on, hip hip. Hooray! Okay, one more time. Come on, hip hip. Hooray! Okay, last time I heard Kali Maya ki need back jay bolo Kali Maya ki. Jay! Okay, ready everyone? Yes. Ready? Bro. Yes. Okay, look everyone. Hello. Yo. Ready? Yes, yeah. Okay, move forward. Forward. Forward re. You can do rowing fast, pedaling fast. Bro, forward, front one. Very. Christian. Video ruttay, video bರುತ್ತೆ. Hola Christian. 20 ರೂಪಾಯಿ ವೇಸ್ಟ್ ಆಯ್ತು ಅಂತ ಬೋಲೆ. 20 ರೂಪಾಯಿ ವೇಸ್ಟ್ ಆಯ್ತು ಅಂತ ಯಾ. Forward. Let's go. Okay, stop. Okay, hello. Look everyone and just get down. Look the front straight. Okay, get back. Okay, look everyone, how's it? Okay, forward. Come on, you can do rowing fast, pedaling fast. Forward fast. Okay, stop. Bro, अपना जैकेट डाउन मारेंगे तळगಡೆ. Hi everyone. Hi. Okay, ready? Okay, rowing ಎಲ್ಲರೂ ಫಾಸ್ಟ್ ಆಗಿ ಮಾಡಬೇಕು, ಓಕೆ? Only right side forward ಮಾಡಿ, only right side forward.
Okay, both side forward. Buddy, fast, fast. Bro, forward, fast, fast. Buddy, fast, fast. Forward, forward. Okay, stop. Stop, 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 stop. Stop it. ಮೇಲ್ಗಡೆ ಕೂತ್ಕೊಳ್ಳಿ ಬ್ರೋ. ಎಸ್. ಓಕೆ, ಒಂದು 360 ರೌಂಡ್ ಮಾಡುವ. ನೀವು ರೈಟ್ ಫಾರ್ವರ್ಡ್ ಮಾಡಬೇಕು. ಇವಾಗ ನೀವು ಲೆಫ್ಟ್ ಬ್ಯಾಕ್ ಪೆಡಲ್ ಮಾಡ್ತೀರಾ. ರಿವರ್ಸ್ ಫಾರ್ವರ್ಡ್ ಮಾಡಿ. ಕಮಾನ್, ಪೆಡಲ್ ಸರಿಯಾಗಿ ಇಟ್ಕೊಳ್ಳಿ ಬ್ರೋ. ಎಸ್, ಡು ಫಾಸ್ಟ್ ಪೆಡ್ಲಿಂಗ್. ಕಮಾನ್, ಡು ಫಾಸ್ಟ್. ಯಸ್, ಇನ್ನೂ ಜೋರಾಗಿ. ಕಮಾನ್. ಯಸ್, ಫಾಸ್ಟ್. ಓಕೆ, ಸ್ಟಾಪ್. ಎಲ್ಲರೂ ರಿವರ್ಸ್ ಪೆಡಲ್ ಮಾಡಿ ಇವಾಗ. ರಿವರ್ಸ್, ಎಲ್ಲರೂ ರಿವರ್ಸ್. ಹಾಂ, ಪೂರ ಪೂರ ರಿವರ್ಸ್, ಪೂರ ಪೂರ ಪೂರ. ಎಸ್. ಓಕೆ, ಸ್ಟಾಪ್. ಸೊ ಗೈಸ್, ನಮ್ಮನ್ನ ಸೊ ಗೈಸ್ ರಾಫ್ಟಿಂಗ್ ಕಂಪ್ಲೀಟ್ ಮಲ್ತು ಬತ್ತ. ಸೊ ನಮಗೆ ಅಕ್ಕಲ್ ಗೋಪ್ರೋ ತನ ವಿಡಿಯೋ ದಿಕ್ಕಂಡ್ರೆ. ಸೊ ನಮ್ಮ ಮೊಬೈಲ್ ಹೆಂಗೆ ಕೊನೋದಿತ್ತೆ ಅಂಡ್ ನಂಜಲ ನಿಕುಲ್ ಮಲ್ಪ ಬಿಡ್ಜೀರಿ ವಿಡಿಯೋ ಸೈಡ್ ಅಕ್ಕಲ್ ನಿಮಗೆ ಕಾಸು ಕೊದ್ದು ಗೆತ್ತೊಂಡ ವಿಡಿಯೋ ದಿಕ್ಕಿದ್ದೇನೆ. ಸೊ ನಿಕ್ಲಿಗೆಲ್ಲ ವಿಡಿಯೋ ಪಾಡಿದೆ ನಿಕುಲ್ಲ ತೂದಿ ಪಾರಿದೆ ಎಂಚ ನಮ್ಮ ಒಂದು ರಾಫ್ಟಿಂಗ್ ಮಲ್ತ ಅಂದ್ರೆ. ಸೊ ಬರೀ ನಮ್ಮ ಜನಕ್ಕೆ ಎಕ್ಸ್ಪೀರಿಯನ್ಸ್ ಕೇನ್ಗ SP ಲಾಕ್ಸ್ ಬಕ್ಕ ನಮ್ಮ ಬ್ಲಿಸ್ಟ್ ಅಂಡ್ ಎಂಚ. ಸೊ ಎಂಕಲ್ ದಾಂಡೇಲಿ ಇವತ್ತು ರಾಫ್ಟಿಂಗ್ ಮಲ್ತ ಭಾರಿ ಖುಷಿ ಆಂಡ್ ಸೂಪರ್ ಇತ್ತು ಎಕ್ಸ್ಪೀರಿಯನ್ಸ್. ಸೊ ನೀರು ಬರ್ತದೆ ಇಂಚ ಮಲ್ಪನಾಗ. ಚಳಿ ಚಳಿ. ಸೊ ಭಾರಿ ಖುಷಿ ಆಂಡ್ ಬೊಕ್ಕ ವಿಡಿಯೋ ಕ್ವಾಲಿಟಿ ಎಲ್ಲ ಇಟ್ಟು ಉಂಟು. ಸೊ ದಯಬಂಡ ಗೋಪ್ರೋ ತೆಗಿತೀನಿ ನಾವು. ಸೊ ಎಂಕ್ಲೆಗಂತ ಮಸ್ತ್ ಖುಷಿ ಆ್ಯಂಡ್ ನನ್ನೆಲ್ಲ ಆಕ್ಟಿವಿಟೀಸ್ ಉಂಟು ತೂಕ ಇಂಚಿನ ಹಾಪುಣ ನನ್ನ ತಲೆ ಆಕ್ಟಿವಿಟೀಸ್ ಇಂಚಿನ ಪಾಡೋ ಹೋಗ್ಯಾನೆ. ಸೊ ಎಲ್ಲೇದು ಆಕ್ಟಿವಿಟೀಸ್ ಅದನ್ನು ಗೊತ್ತಿದ್ದಿ. ಸೊ ಅವೇನು ಪಾರ್ಟ್ 2 ಮಾಡುವೆ. ಸೊ ಇನ್ನಿತ್ತು ಏನು ಪಾರ್ಟ್ 1 ಕಂಪ್ಲೀಟ್ ಮಾಡ್ಬೇನೆ. ಬ್ಲಸ್ಟ್ ಪನ್ ಎಂಚ ನಿಕ್ಕೆಂಚ ಬಾರಿ ಖುಷಿ ಉಂಡು. ಹಾಂ, ನಿನ್ನ ಫಸ್ಟ್ ಎಕ್ಸ್ಪೀರಿಯನ್ಸ್ ನಮ್ಮಲ್ಲಿ ಕಣ್ಣಿ ಬಾರಿ ಫಸ್ಟ್ ಖುಷಿ ಆಯ್ತು. ಒಂಚೂರು ಕೊಡ್ಗೆ ತಿರ್ತುಮೋನ ಪೊಡಿ ಅಂಡ ಒಕ್ಕಮಲ್ಲಿ ಜೊಲ್ಲ ಆಗಿತ್ತು. ಅವು ಮಿತ್ತು ತೀರ್ತು ಪೋನಕ್ಕೆ ಒಂಚೂರು ಪೊಡ್ಗೆ ಅಂಡ ಆತಿ ಮಗಡಿದ್ದೆ ಅಂಡಲ್ಲ ಒಂದು ಎಕ್ಸ್ಪೀರಿಯನ್ಸ್ ಬೋರ್ಡ್ ಹಾಕೊಂಡು ಖುಷಿ ಅಣ್ಣದ ಬಾರಿ ಖುಷಿ ಉಂಡು. ಸೊ ಫೈನಲಿ ಗೈಸ್ ನಾನೈತೆ ನೆಕ್ಸ್ಟ್ ಅಡ್ವೆಂಚರ್ಗೆ ಹೋಗಿಲ್ಲ. ಸೊ ಗೈಸ್ ರಾಫ್ಟಿಂಗ್ ಕಂಪ್ಲೀಟ್ ಆಂಡೆ. ಸೊ ಇದು ಸ್ಟೀವ್ ದಿಗಿದೆ ಇತ್ತು ನಮ್ಮ ಕೈಗೆ ಮಲ್ಪರ ಹೋಗಿಲ್ಲ. ರೆಡಿ ಅದ ಅಂದ್ ಜಾಕೆಟ್ ಬತ್ತ ಹೊರ ಬೈತ ಪೈ ಪೈ ಮತ್ತೆ ಹೋಲ್ತು ನಮಕ್ ಮಿಂದಾರಪ್ಪ ನಾನು ಕೊಪ್ಪುಜರ್ ನಮ್ಮ ಲಾಸ್ಟಿಗೆ ಮೀಂದಿಗ ಅದ ಜಾಕೆಟ್ ಪಾಡ್ತಿ ಮಿಂದೋ ಅವಿ ಸೈಡ್ ಮಲ್ಲಿಜಿ. ಸೊ ಇದನ್ನ ಯಾಲ್ಲ ಶೀಲ್ ಒಟ್ಟು ಕೈಕಿಂಗ್ ಮಲ್ತೊಂದಿಲ್ಲ. ಐದು ಪಕ್ಕ ಜಿಪ್ ಲೈನ್ ಉಂಟು. ಸೊ ಅವಿ ನೆಕ್ಸ್ಟ್ ಹೋಗವೆ ಸದ್ಯಕ್ಕೆ ಇತ್ತೆ ಕೈಕಿಂಗ್ ತು ಪೈ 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 ಹಂಗ ಪಡ ರೇ
ಫ್ರೆಂಡ್ಸ್ ತೂವಲ್ಲಿ ಸ್ಟೀವನ ಮರ್ಲು ಇತ್ತೆ ಬೋಟ್ ತೂಲೆ ಪಂಜಿ ಪಾಡಿಲಕ್ಕ ಪಾಡ್ವೇರು ಏರ್ ಮಾರೆ ಬೋಟ್ ಇದೆ ಅಷ್ಟೇ ತೂವಲಿ ಪಾಡಿಯರ್ ಬಜ್ಜಿಗೆ ಪಾಡಿಯರ್ अंजे गुलाई बाड़ी यार तू वाली भाई डुबा दो ಸೊ ಫೈನಲಿ ಗೈಸ್ ಇನ್ನಿತ ಮಾತು ಅಡ್ವೆಂಚರ್ ಕಂಪ್ಲೀಟ್ ಮಾಡ್ತಾ ಸೊ ಸುರುಕು ರಾಫ್ಟಿಂಗ್ ಮಾಡ್ತಾ ಐದು ಕಯಾಕಿಂಗ್ ಮಾಡ್ತಾ ಸೊ ಕಯಾಕಿಂಗ್ ನಾನು ಕೆಲವು ಕ್ಲಿಪ್ಸ್ ಪಾಡಿದೆ ಎನ್ನ ಪಾಡ್ತೀವಿ ಬಟ್ ಕೆಲವು ಕ್ಲಿಪ್ಸ್ ಪಾಡಿದೆ ಸೊ ಲಾಸ್ಟ್ ನಮ್ಮ ಜಿಪ್ ಲೈನ್ ಮಾಡ್ತೀನಿ ಈ ಮಾಡ್ತಾನೆ ಜಿಪ್ ಲೈನ್ ಮಲ್ತೆ ನಿನ್ನಲ್ಲ ಎಂಚಾಂಡ್ ಖುಷಿ ಅಂಡ ಕಯಾಕಿಂಗ್ ಅಂಡ್ ಸ್ವಿಮ್ಮಿಂಗ್ ಅಂಡ್ ರಾಫ್ಟಿಂಗ್ ಬೆಸ್ಟ್ ಇತ್ತು ಸೊ ವಿಡಿಯೋ ಕ್ಲಿಪ್ಸ್ ಬಾರಿ ಎಡ್ಡೆ ಬೈದ ನಮ್ಮನ ಐದು ಬೊಕ್ಕಿತ್ತ ಕಯಾಕಿಂಗ್ ಬೊಕ್ಕ ಜಿಪ್ ಲೈನ್ ಸೊ ಮಾತಾ ನಿಗ್ಲಿ ವಿಡಿಯೋ ಮಲ್ತ್ ಪಾಡ್ದು ನಮ್ಮ ಇತ್ತೆ ಮಿತ್ತು ಬರೋದಿಲ್ಲ ನನ್ನ ಪಿದಾಡ್ನಿ ರೂಮ್ಸುಗು ಸೊ ಎಲ್ಲೇದು ದಾದ ಕತೆ ಅಂತ ಗೊತ್ತಿಜ್ಜಿ ಸೊ 2 ದಿನದ ಪ್ಲಾನ್ ಮುಲ್ತಾ ಸೊ ಏತು ಒರಿಯಾಗಿ 1800 ಒರಿಯಾಗಿ 1700 ಮುಡ ಬೂಡ್ದು ಮೂಲು ಪುನಃ ಸಹಿತ ರಾಕಲ್ ನಾನೇ ಸೊ ಇತ್ತೆ ನಮ್ಮ ಸದ್ಯಾಗ ಮುಲ್ತು ಪಿದಾಡ್ನು ಸೊ ಎಲ್ಲೇದ ದಾದ ಕತೆ ಗೊತ್ತಿಜ್ಜಿ ಎತ್ಲಾಕಿ ಬೊಕ್ಕ ತೋಡ್ ದಾದ ಅಂದು ಸೊ ಸದ್ಯಾಗ ಇನ್ನಿತ ನಿಗ್ಲಿ ನಾವು ಯಾನ್ ಮಲ್ದ ವಿಡಿಯೋ ಇಷ್ಟ ಆಗಿತ್ತು ವಿಡಿಯೋ ಲೈಕ್ ಮಲ್ಪಲಿ ಅಂಜನಿಗಳು ಮನೆ ಚಾನಲ್ ಪೋಸಿದ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪಿ ವಿಡಿಯೋ ನೆಂಡು ಮಲ್ತಂದಿಲ್ಲ ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ವಾಚಿಂಗ್ ಟೇಕ್ ಕೇರ್ ಆ್ಯಂಡ್ ಬೈ ಬಾಯ್